ಮರ್ದ್ ಏರೆಗ್ ಕೆಂಡ ಏರೆಗ್ ಪಥ್ಯ ಮಲ್ಪೆರ ಆಪುಂಡು ಆಗ ಮಾತ್ರ ಮರ್ದ್ ಪಥ್ಯ ಮಲ್ತಿಜಿ ಅಂಡ ಆಗ ಮರ್ದತ್ತು ಸಂಕಟದ ಆಗ ಮರ್ದತ್ತು ಪನ್ಪೇರು ಪಂಡ ಉಡಲು ಸಂಕಟ ಬೇತೆ ಆನ ಮನಸ್ಸದ ಸಂಕಟ ಬೇತೆ ಮನಸ್ಸದ ಮಹಿಳೆನ ಮಾತಾರಂದಾಂಡ ಮಾತ್ರ ಮರ್ದ ಆಪುಣಿ ಆ ಮರ್ದದ ಒಟ್ಟಿಗೆ ಆರೊಂಜಿ ಸುಗಿತೇರು ತೊಲೆ ಅರ್ನ ಉಡಲದ ಭಕ್ತಿ ಮರ್ದದ ಒಟ್ಟುಗು ಉಡಲ್ದ ಭಕ್ತಿನ ದಿಂಜಾಂಡ ಮಾತ್ರ ಆ ಮರ್ದು ಪಲಿಪೆರೆ ಸಾಧ್ಯ. ಆರ್ ಪಂಡೇರು ಕೆಲವೊಂಜಿ ಸಂದರ್ಭಡೆ ಕೆಲವೊಂಜಿ ಪುರ್ತುಡು ಮಾತೆರೆಗ್ಲ ಮರ್ದು ಪಲಿಪುಣು ಒಂದು ಪಂಡ್ರೆ ಅಬ್ಜಿ ಕೆಲವು ಕೈಗುಣ ಅಂದುಂಡು ನನಲ ಅರ್ನ ಒಟ್ಟಿಗೆ ಪಾತರಕತ್ತ ಮಲ್ಪುಗ. ವೇದಿಕೆಡು ವೇದಿಕೆಡು ಬೇತೆ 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 ತರಟು ಸಾಧನೆ ಮಲ್ತನ ಗಣ್ಯರು ಎಕಡ್ ಕುಲ್ದು ನಕ್ಲೆಗಲ ಇತ್ತ ಇತ್ತ ನಕ್ಲೆಗಳ ವೇದಿಕೆಡು ಅಂಚನೆ ಎನ್ನ ಎದುರುಡು ಇತ್ತನ ಅಪ್ಪನಕ್ಲೆ ಮೆಗದಿ ಬಾಳಿನಕ್ಲೆ ಅನ್ನ ಅಣ್ಣನಕ್ಲೆ ಮೆಗ್ಗಿ ಬಾಲಲ್ಲಿ ಮಾತೆರೆಗಳ ನಾರಾಯಣ ಗುರುಸ್ವಾಮಿನ ಆಶೀರ್ವಾದ ನಿಕ್ಲೆ ಮಾತೆರೆಗಳ ಉಪ್ಪಾಡು ಪಂಡೊಂದು ಅಂಚನೆ ಎನ್ನ ಆರಾಧ್ಯ ದೇವರು ರಾಧಾಕೃಷ್ಣ ಧನ್ವಂತರಿ ದೇವರನ್ನ ಆಶೀರ್ವಾದ ನಿಕ್ಲೆ ಉಪ್ಪಾಡು ಬಂದು ಯಾನ್ ಮರ್ದು ನಿಕ್ಲೆಗೆ ಮಾತೆರೆಗಳ ಕೈಟು ಕೊರ್ಪುಜಿ ಬಾಯಿಡು ಕೊರ್ಪೆ ದಯಬಂಡ ಕೈಟು ಕೊರ್ನ ಮರ್ದು ಬೊಕ್ಕಾತನ ಎಲ್ಲೆಗೆ ಮುಗ್ಗಿ ಉಂಡು ಬಾಯಿಡು ಕೊರ್ನ ಮರ್ದು ಒರಿಪುಂಡು ಅಂಚ ಎಂಕ್ ಯಾನ್ ಏತು ವರ್ಷಡ್ ಮರ್ದು ಕೊರಂದು ಇತ್ತುಂಡಲ ಗಂಧಕಾಡು ಕಮಲಾಕ್ಷರು ಮಾತೆರೆಗ್ಲ ಒಂಜಿ ಮಹಾ ಸಂಜೀವಿನಿ ಮೂಲು ಕೊರಿಯೇರಿ ಕಾಡು ಅಂಚಿನ ಈ ಆಟಿದ ಒಂಜಿ ದಿನಂದು ಪನ್ಪುಣಕ್ಕೆ ಮಹತ್ವ ಬರೋಡು ನಂದ ಅರಳೆಕಂತರ ಅರ್ಣ ಪಾತೆರದ ಅಂಚಿನ ಪಾತೆರ ನಮ್ಮ ದಿನೋಲ ಆಟಿಡು ಒಂಜಿ ತಿಂಗೋಲು ಬೇತೆ ಬೇತೆ ಕೋಡಿದ ಅಂಚಿನ ಲೆತ್ತದ ಮಲ್ತಂಡ ನಂಕ್ ಬರ್ಪುಣ ರೋಗ ನಮಡತ್ತಿನ ಮಾತ ನಮ್ಮ ಮನಸ್ಸಲ್ಲ ಇಡ್ತಿನ ಅಜ್ಞಾನ ಕತ್ತಲೆ ದುಃಖ ಪೂರ ದೂರ ಅದು ನಮ್ಮ ಎಕಡೆ ಪಂಡಿಲಕಣೆ ಧರ್ಮ ಮಾರ್ಗ ಸತ್ಯ ಮಾರ್ಗ ನ್ಯಾಯ ಮಾರ್ಗೋಡು ಪೊಂಡ ಮಾತ ರೋಗಲ್ಲ ನಂಗೆ ಪರಿಹಾರ ಆಪುಂಡು ಪನ್ಪುಣಕ್ಕೆ ಆರ್ ಎಕಡೆ ಪಣ್ಣ ಸಾಕ್ಷಿ ಅಂಚಾದ ಯಾನು ನಿಕ್ಲೆಗ್ ಇತ್ತೆ ಸುರುಕ್ ಮಾತೆರೆಗಳ ಮೂಲು ಸೇರ್ದನಕ ಇತ್ತ ನಿಕಲ್ನ ಈ ವೇದಿಕೆ ಡತ್ತು ಎಂಕ್ ಮೂಲು ಈ ರಡ್ಡು ಪಾತೆರ ಪಾತೆರ ಅವಕಾಶ ಬರ್ನ ಈ ಸಂಘಟಕರ ನಕ್ಲೆಗ್ಲ ನಾರಾಯಣ ಗುರು ಸಂಘದಕ್ಲೆಗ್ಲ ಯಾನು ಸುರುಕ್ ಹಾಕ್ಲಿ ಮಲ್ತಿಜಿ ಕ್ಷಮೆಕೇನು ಅಗಲ್ಡ ಎಂಕ್ ವೇದಿಕೆ ಪಾತೆರದ ಅಭ್ಯಾಸ ಇಜ್ಜಿ ಎಂಕ್ ರೋಗಿಲ್ಡನೆ ಪಾತೆರದ ಅಭ್ಯಾಸ ಅಂಚಾದ ಇತ್ತಾನಿ ಇಂಚಿನ ಪನ್ಪೆ ಗಂಡ ಎನ್ನ ಮರ್ದಡು ಸುಮಾರು ಆಪುಂದು ಅಂದಲ್ಲ ನಂಬುಜಿ ದೇವರಿ ಕೊಡ್ತಾನೆ ಕಡೆ ಬೇರೆ ಪಾತೆರ ನಾ ಪಂಡೇರು ಆಕಾಶ ಪೋತನ ಕೊಡಿ ಪಾತಾಳ ಪೋತನ ಬೇರೆ ಮರ್ದು ಮರತ್ತ ಕೆತ್ತೆ ಎಂಕಿನಿ ಆಕಾಶ ಪೋತನ ಕೊಡಿದೆಪ್ಪರ್ಲ ತೆರಿಯುಜಿ ತೀರುಜಿ ಪಾತಾಳದ ಬೇರ್ನು ಕೇರಳ ತೀರುಜಿ ಜನಲ ಇಜ್ಜಿ ಅನ್ನಡ ಸಂಬಳ ಕೊರ್ನ ಇನಿ ಐನ್ ಮಲ್ಪುನ ಜನಕುಲ್ಲ ಇಜ್ಜಿರು ಮರ್ದಂದು ಪಂಡ ಅವು ಬೇತೆರ್ಲ ಮಲ್ತು ಕೊರಂಡ ಆಪುಜಿ ಐಕೊಂಜಿ ಐಕ I ಐತನೆ ಒಂಜಿ ಕ್ರಮ ಉಂಡು ಅವು ಸಂಜೀವಿನಿ ಪಂಡವು ಧನ್ವಂತರಿ ಅಂಚ ನಿಕ್ಲೆ ಮಾತ ಇತ್ತು ಮೊಗ್ಗಿ ಅಂದ ನಂಚಿನ ಮರ್ದ್ಯಾನ್ ಕೊರ್ಪೆ. ಓಂ ನಮೋ ಭಗವತಿ ಧನ್ವಂತರಾಯ ಅಮೃತಗಳ ಶಾಸ್ತಾಯ ಲೋಕೆ ಸರ್ವವ್ಯಾಧಿ ಮಯ ವಿನಾಶ ದಾತಾರಮೀಶಂ ಔಷಾದಿನ ಓಂ ಧನ್ವಂತರಾಯ ನಮಾಮಿ. ಮಂಗಲಂ ಭಗವಾನ್ ವಿಷ್ಣು ಮಂಗಲಂ ಮಧುಸೂದನಂ ಪುಂಡರಿ ಕಾಕ್ಷ ಮಂಗಲಂ ಗರುಡಧ್ವಜಂ ಓಂ ನಮೋ ಭಗವತಿ ಧನ್ವಂತರಾಯ ಅಮೃತಗಳ ಶಾಸ್ತಾಯ ಲೋಕೆ ಸರ್ವವ್ಯಾಧಿ ಮಯ ವಿನಾಶ ದಾತಾರಮೀಶಂ ಔಷಾದಿನ ಓಂ ವೈದ್ಯನಾರಾಯಣ ವಿಷ್ಣುವೇ ಶ್ರೀ ಕೃಷ್ಣಾಧನಂತರ ಚಿತಾನಂತ ಅಜಿತಾಮೃತ ಗೋವಿಂದ ದಾಮೋದರ ಮಾಧವೇತಿ ನಮಃ. ಇಂದೇನು ರಡ್ಡು ಸರ್ತಿ ದೇವಸ್ಥಾನಡು ಮಲ್ಪೆ ಎಂಕಲ್ದ ದೇವಸ್ಥಾನ ಉಂಡು ರಾಧಾಕೃಷ್ಣ ಧನ್ವಂತರಿ ಆ ನೆಟ್ಟು ಮಾತ್ರ ಈ ಮಂತ್ರೋಡು ಮಾಟ ಮಲ್ತನ ಪೋಪುಂಡು ಬೊಕ್ಕ ಮಾಟ ಮಲ್ತದೇರು ಭಯ ಕೆಲವರಿಗೆ ಪೊಕ್ಕಡೆಲ್ಲ ಅವು ಮಾತ ನಂಬಡ್ಚಿ ಏರ್ಲ ನಂಗೆ ಆ ಮನಸ್ಸು ಸರಿ ಇಜ್ಜಂದ ಮಾತಾಲ ಮಾಟ ಆಪುಂಡು. ಈ ಮಂತ್ರ ನಮ್ಮ ದಿನೋಲ ನಮ್ಮ ಇಲ್ಲಲು ಒಂಜಿ ಎಂಚಿನ ನಮ್ಮ ದೇವರೇ ನಮ್ಮ ನಮ್ಮ ಇಲ್ಲಲು ಉಳ್ಳ ಅಲ್ಪ ಉಂಟು ನಮ್ಮ ಪಣ್ಣಲ್ಲ ನಂಗೆ ಹೋಗುಲ ಬರ್ಪುಜಿ ಬೊಕ್ಕ ಸಾಧಾರಣ ಈ ಪ್ರಕೃತಿ ನಿಯಮ ಒಂಜಿ ಎಲ್ಲಿ ಎಲ್ಲ ರೋಗలు ಬರ್ಪುಂಡು ಬರ್ಸದ ಬರ್ತುಡು ಚಳಿತ ಬರ್ತುಡು ಸೆಕೆ ಕಾಲ ಚಳಿಕಾಲ ಬೇಸಿಗೆ ಕಾಲ ಮುಂಚಿನ ಮಾತ ಉಂಡು ಅವು ಎಲ್ಲಿ ಎಲ್ಲಿ ಐಕದಲ್ಲ ಕಷಾಯಗಳು ಮಾತಂದ್ರೆ ಈ ತಿಂಗಳು ಮಾತ ನಮ್ಮ ಹೆಚ್ಚ ಕಷಾಯ ಮತ್ತು ಪರ್ಪಣ ಪೊರ್ತುಂದು ಅಂಚ ಯಾನಿ ಮರ್ದದ ವಿಷಯಡು 5 ನಿಮಿಷ ಮರ್ದದ ವಿಷಯಡು ನಿಕ್ಲೆ ಪನೋಟ ಎಂಕ್ ಈ 5 ನಿಮಿಷದ ಪೂರ್ತಿ ಆವುಚಿ ಐಕೆ ಪಡದು ಮರ್ದು ಪಂಡ ಒಂಜಿ ನಮ್ಮ ದಿನೊಟ್ಟು ಮಾತೆರ್ಲ ಉಂಡತೆ ಒಂಜಿ ಏತ್ ಪೊರ್ತುಗು ನಮ್ಮ ಒಣಸು ಮಲ್ಪೊಡು ಏತ್ ಪೊರ್ತುಗು ನಮ್ಮ ನಿದ್ರೆ ಮಲ್ಪೊಡು ಎಡ್ಡೆ ಒಣಸಂಡಲ ಏತ್ ಉಣೋಡು ಪನ್ಪುನ ಮಾತ ಉಂಡು ಅವೇ ಮರ್ದು ನಂಕ್. ಇನಿ ನಂಗೆ ಮರ್ದು ಸೀಕ್ ಬರ್ಪುನೆತ್ತು ನಮ್ಮ ಮಾತ ಸೀಕ್ ದೆತ್ತೋನು ದಾಯವಂಡ ನಂಗೆ ಕುಪ್ಪಿಡ್ ತೋಜುನ ಪೂರ ಪೊರ್ಲು ತೋಜುನು ಬಾಲೆಗ್ಲ ಐನ ದೆತ್ತು ಕೊರ್ಪುನಿ ಬಾಲೆ ಎಂಚಿನ ಕ್ಯಾಂಡಲ ತೊಟ್ಟೆದ ಐಸ್ ಕ್ಯಾಂಡಿ ಅವು ಪೂರ ಕೊರ್ತು ಸೀಕ್ ಬರ್ಪುನಿ ನಮ್ಮ ದುಡ್ಡು ಕೊರ್ತು ನಮ್ಮ ಸೀಕ್ ದೆತ್ತೋನಿತ್ತೆ ಅಂಚ ಮಾತ ಮಲ್ಪುನ ಬೊಡ್ಚಿ ನಮ್ಮ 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 ಇಲ್ಲಲ್ ಮಲ್ತದು ಎಂಚಿನ ನಮ್ಮ ಇಲ್ಲಲ್ ಮಲ್ತನ ಅವು ಉಪ್ಪು ಗಂಜಾನ್ಲ ಖಂಡಿತ ಅದು ನಂಗೆ ಮರ್ದೇ ಆಪುಂಡು ನಾವು ಪಿದಾಡ್ದವು ಎಂಚಿನ ತಿನ್ನಿಲ್ಲ ಮರ್ದ ಆಪುಜಿ ಇಷ್ಟ ಆಪುಂಡು ನಂಗೆ ಅಂಚನಗ ದಿನಚಾರಿ ನೊಂಚ ಆಯ್ನಾತ ನಿಕುಲು ಮಾ ನಮ್ಮ ಮಾತ ಪಾಲನೆ ಮಲ್ಪುಗ ನಮ್ಮ ದಿನಚಾರಿ ಹಿರಿಯಾಕೊಂಜಿ ಪಂತೆರಿ ಎಡ್ಡೆ ವಸ್ತುನ ಇತ ಆಪುನ ಮಿತೋಟು ತಿನ್ಲೆ ಎಡ್ಡೆ ಪಾತೆರನ್ನು ಮಿತೋಟು ಪಾತೆರೆ ಹೆಚ್ಚ ಪಾತೆರ ನಾವು ಎಡ್ಡೆ ಪಾತೆರ ಆಪುಜಿಗೆ ಅಂಚ ಅದು ಎಂಕ್ ನಿಕುಲಿತ್ತೆ ಮರ್ದಲೆ ಕೊಡ್ದ ಅದೇ ಪನೀರು ಅತ ನಿಕ್ಲೆಗಿತ್ತ ಮರ್ದದ ವಿಚಾರಡು ಎಲ್ಲೆಲ್ಲ ಒಂಜಿ ಸೀಕಲೆಗೆ ಅನ್ಪನ್ಪೆ ಮರ್ದು ಕೂಲಿ ಏರೆಗಂಡಲ ಕುತ್ತುನುಂದಿತ್ತಂಡ ಡಾಕ್ಟರ್ ಪೋಂಡ ರಡ್ಡು ಮಾತ್ರೆ ಕೊರ್ಪೇರು ಮಾತ್ರೆ ಕೊರ್ತ ಸುಮಾರು ಐದು ಎಲ್ಲ ಸರಿ ಪನ್ಪೇರು ಅವು ಬೊಕ್ಕೊಂಜಿ ಕೂಲಿಗೆ ಪೋಪುನ ಅವು ದೆಪ್ಪೊಡು ಬಣದು ಸತ್ಯ ಆರು ಪನ್ಪುಣ ಅಂಡ್ ಅಂಚಿನ ಭಯದಾಲ ಬಡ್ಚಿ ನಾಚಿಕೆ ಮುಳ್ಳುಂಡು ನಂಗೆ ನಾಚಿಕೆ ಮುಳ್ಳು ಅಲ್ಪಳ ದಿಕ್ಕುಂಡು ಐನು ಅಂತ ದೆತ್ತದು ಪೊರ್ಲುಡು ಗುದುದು ಐನೊಂಜಿ ಒಂಜಿ ನಾಲ್ಕು ಕೊಂಡ ನೀರು ದೇದು ಮೂಜಿ ಕೊಂಡ ನೀರು ಆಜದು ಒಂಜಿ ಕೊಂಡ ಐತ ಕಷಾಯ ದೆತ್ತಿದು ಐಕ್ ಒಂತ ನಮ್ಮ ಬಾಯಿಗೆ ಏತ್ ಬೆಚ್ಚಬೋಡು ಆತೆಕ್ ಒಂತ ಉಪ್ಪು ಪಾಡ್ದು ದಿನಟೊಂಜಿ ಐನಾಜಿ ಸರ್ತಿ ಬಾಯಿ ಮುಕ್ಕುಲ್ಲೆ ನಿಕ್ಕಳು ಕೂಲಿ ಕುತ್ತುನ ಸುಮಾರು ಅಪಣಿ ಮಾತ್ರ ಎತ್ತು ಬೊಕ್ಕ ಬರ್ಪುಣ ಸೀಕ್ ಕೂಲಿ ಬರ್ಪುಜಿ ಬೊಕ್ಕ ಪೊಂಜನಕ್ಲೆ ಬೇತೆ ಬೇತೆ ನಮ್ಮನೆದ ನಾನಾ ನಮ್ದ ಸ್ವಂತ ಬೇನೆ ಅವು ಕೆಲವು ಮಾ ತಿಂಗೊಲ್ದ ತೊಂದರೆಗಳು ಮಾತಪ್ಪುಂಡು ಐತ ಕಷಾಯನು ಜೀರ್ದಾರಿ ಪಾಡ್ದು ಮಲ್ತದು ಪೇರಿಡು ಪರ್ಲೆ ನಿಕ್ಕಳು ಅವು ನಿಕಲ ಮಾ ಪಂಜಾನಕಲ ಮಾತಾ ಸೀಕನ್ನ ಸಾಧಾರಣ ಇದು ಮಲ್ಪುಂಡು ಎಲುತ್ತ ಸೀಕ್ ಎಲು ತಾರೆ ಉಂಡು ಗಂಟು ಅವು ತಾರೆ ಉಂಡು ಗಂಟು ಬೇನೆ ಅನ್ಪೇರೆ ಅವು ಪರ್ಲೆ ಉಂತುನು ಬೊಕ್ಕ ಕೆಲವರಿಗೆ ಕಂಡೆ ಮಾತ ಪಿದಾಯಿ ಬರುಂಡು ಅವು ಉಂತುನು ಐಟ್ ನಲ್ಲ ಉಂಡೈಟ್ ಆಂಡ ಎಂಗ್ಳು ಮರ್ದಿನ ದಾಯ ಪನ್ಪುಜಿ ಆಂಡ ಕಾಲಮಾನ ಉಂತುವೋ ನೋಡಾಪುಂಡು ವಯಮಾನ ತೂವೋ ನೋಡಾಪುಂಡು ಪರ್ನಾಗ ಪಂಡಿ ಕೂಡ್ಲೆ ಕಾಲಮಾನ ವಯಮಾನ ತೂಪುಜೇರಕ್ಲು ಬೊಕ್ಕ ಮಾತೆರ್ಲ ಸುನ್ ಮಲ್ಪೇರು ಮರ್ದಿನ ಪನ್ಪುಜಿ ಆತೆಕ್ ಅಕ್ಲೆ ತೊಂದರೆ ಬರ್ರವಲ್ಲಿ ಪನ್ಪುನ ವಿಚಾರ ತನ್ನ ಬೊಕ್ಕದ ಅಲೈಜಿ ಒಂಜಿ ಕೂಲಿ ಕುತ್ತನಕ್ ಎಲುಕ್ಕು ಆ ಸೀಕ್ಗೆ ಆಪುಂಡು ಬೊಕ್ಕೊಂಜಿ ನಂಗೆ ಏಪಾಲ ಭಾರಿ ಮಲ್ಲ ಒಂಜಿ ಸಂಗತಿ ಪುಂಡು ತಾರೆ ತಾರೆ ಸೀತಾ ಪೂಜಿ ಅವು ದಾಲ ಪೂಜಿ ತಾರೆ ಗೊತ್ತು ನಿಂದು ಐಕೆ ಎನ್ನಡ ನೆಂಜಿ ಎಲ್ಲಿಯ ಮರ್ದುಂಡು ತಾರೆ ಗೊತ್ತುನಿಕ್ ಬೊಂಬಾಯಿ ಗಾಡಿ ಇಡೆ ಪೂರ ಪಂಡದಲ್ಲ ಬಿಟ್ಪೆ ಆಂಡ ಅರೆಗಳದ ಪೊರ್ತುಡು ಸೀತಾ ಐಜಿಂಡ ಒಂಜಿ ತಾಳಿದ ತಪ್ಪುಂದುಂಡು ಐನಿಂಚ ಪುರಿಂಚಿಂಡ ಐಟು ಅಂತ ಮಣ್ಣಿದ ಲೆಕ್ಕ ಬರ್ಪುಂಡು ಐನೊಂಜಿ ಮನೆಟ್ಟು ಬಂಡ ಗಟ್ಟಿ ಆಪುಂಡು ಐನು ಅಂತ ಪೊರ್ತು ತರೆಕ್ ದೀದು ಕುಲ್ಲಿಯಾರ್ಡ ಮಾತಾ ನಮ್ಮಂದಲ ಅಂದು ಕಮ್ಮಿ ಆಪುಂಡು ಅತ್ತನ್ನ ದಾಲ ಬಂಜಿದ ಉಲಾಯಿಡ್ ಜೋರು ದಾಲ ನೆತ್ತಿಗಂಡದ ಲೆಕ್ಕ ಐತನ್ನ ಬಲಂತಾರಿಕೆ ಪಾಡ್ದು ಮಣ್ಣಿ ಮಲ್ತು ತಿಂದಾರ್ಡ ತಾರಾಯಿ ಪಾಡ್ದು ಉಲ ಉಂತು ಐಟ್ಲ ಬೊಕ್ಕ ದಾದಂಡಲ ಎಂಜಿನ ಪನ್ನಡ ಎಂತ ಮರ್ದ